జలదు ఓడు వాళ్ళు ఎడుతూ మళ్ళా వాడు వాళ్ళు బాట ఇది బంగారాని ಕೃಷ್ಣ ಶುಭ ಸಂಜೆ ಮಾಡ್ತಿರ್ಲಿಲ್ಲ ಚೊಲ್ಲಾರ ಪುರ ಬೈಯಾಗ ಬ್ಲಾಕ್ ಸ್ಟಾರ್ಟ್ ಮಾಡಿದೆ ಬೈಯಾಗ ದಾಟಿಕೊಂಡ ಜೋಕ್ಲಿಟ್ಟು ಸ್ಕೂಲ್ ಬರ್ತೇವೆ ಬೆಂದೂರ್ಸು ಬಾಡಂಗಿಲ್ಲ ಬೆಂದೂರ್ಸು ಬಾಡ್ದು ಬತ್ತೀನಿ ನಾವು ತೆಕ್ಕದು ಬೋತುಂಟು 1 ನಿಮಿಷ ಹನಿಗೂ ಫುಲ್ಲು ಜ್ವರ ದೇವರ ವಾಮಿಟ್ ಮಲ್ತಾಳು ನಮ್ಮಲ್ಪ ಸಂಪಿಗೆದ ಮರ ಉಂಡತಿ ಅವು ಇಂಕ್ಲ ಕೃಷ್ಣಗ್ಲ ಪ್ರೈಸ್ ತಿಕ್ಕದಿತ್ತೆ ನಮ್ಮಗ ಕೊರ್ತುನ ಅಟ್ಟು ಸಂಪಿಗೆ ಆತನ ಮಂಜಲ್ದ ಎತ್ತು ಸಂಪಿಗೆ ಆತನ ಮಣ್ಣ ಮಣ್ಣ ಮಿತ್ತುಡ ಆತನ ಪರಿಮಳ ಬರ್ಪ ಬಟ್ ದೆಪ್ಪೆರ ಅಪ್ಪಜು ತೂಲೆಗೆ ತೋಜುಂಡ ಎತ್ತು ಸಂಪಿಗೆ ಆತುಂಡು ಮಂಜಲ್ ಸಂಪಿಗೆ ತುಲೆ ಫುಲ್ ವಾಮಿಟ್ ಮಲ್ತದಿತ್ತಲ್ಲ ಹನಿ ಮಾತ್ರ ಪಾರನ ಪೂರ ಹೋತುಂಡು ಹನಿ ಆಸ್ಪತ್ರೆ ಬೈಲಕ್ಕ ಡ್ರೆಸ್ ಯಾವಂದು ಬೆಚ್ಚ ಬೆಚ್ಚ ಉಂಡು ಅಲ್ಲಿಗೆ ಜಿಂಡನ ನಿಕ್ಲೆ ಗೊತ್ತುನತ್ತ ಟ್ಯಾಬ್ಲೆಟ್ ತಿಂಪುರ ಮಂಡ ಅಪ್ಪುಜಿ ತಿನ್ನಾತೆ ಟ್ಯಾಬ್ಲೆಟ್ ವಾಮಿಟ್ ಬಂಡಿ ಅಲೆಗ್ಲ ಟ್ಯಾಬ್ಲೆಟ್ ಪಂಡ ಕಕ್ಕುನಲ್ಲಿ ತಿನ್ನಗನೆ ಕಕ್ಕೆರ ಪಡ್ಪುಂಡು ಅಲ್ಲಿಗೆ ಮಸ್ತ್ ಬೆಚ್ಚ ನಾನು ಪಂಡೈನಿ ಸ್ಕೂಲ್ ಪೋಡ್ಚಿಂದು ಕುಡಲ ಪೋಯಲು ಲಕ್ಕ ಪಿದಾಡಿಗ ಬೆಂಚಿ ಬಾರಿ ಕ್ಲೀನ್ ಇದಾಯ ಕಕ್ಕುನ ದೂರ ಅಪ್ಪುಜಿಗೆ ತುಲ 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 ఆయప్పగా చడ్డీడు వచ్చిండాల వాళ్ళే జతమ్మే వెళ్ళిప్పునాగా ఇత్తే మాత్రం కాలే జాయికి అదే కృష్ణ ಒಂದಿಲ್ಲ ಆಮೇಲೆ ಜ್ವರ ಅಂಚ ಕಡೆ ದಾಯಿಗೂ ಇಲ್ಲದ ಟ್ಯಾಬ್ಲೆಟ್ ಉಂಟು ಅಂಡಲ್ಲ ಜೋಕ್ಲೆ ಕೂಡ ನೆಗೆಟಿವ್ ಬಂದ್ಬಿಟ್ಟು ಬಲ್ಲಿ ಹಾಸ್ಪಿಟಲ್ ಹೋಗ್ಬಿಲ್ಲತ್ತೆ ಜ್ವರ ಜ್ವರ ಹೊತ್ತಿನ ಬಾಟ ಇದು ಬಂಗಾರಾನಿ ಚೂರು ಜ್ವರ ಹೊತ್ತಿನ ಇದಾದಕ್ಕೆ ಬೈದು ನಂಬೆ ಇದೇ ಬೈದಿನ ಕಲ್ಲರ್ ದತ್ತೊಯ್ನಾತ್ಲೆ ಅವಜಿ ಆತಾ ದಾದಕ್ಕೆ ಕಲ್ಲರ್ ಪೆನ್ಸಿಲ್ ದ ಕಲ್ಲರ್ ದಾಯ್ತಾ ಈತ್ ಮಲ್ಲದ ಪೆನ್ಸಿಲ್ ದ ಕಲ್ಲರ್ ನಿಕ್ಕಲ ಕಲರ್ ಪೆನ್ಸಿಲ್ ನಿಕ್ಕಲ ಇತ್ತ ಇಂಜೆಕ್ಷನ್ ಕುತ್ತಾವಡು ಒಕ್ಕಡೆ ಬೈದತ್ತ ನರ್ಸಿಂಗ್ ಒಂದು ಮಸ್ತ್ ಟೈಮ್ ಆಗುತ್ತಾರಮ್ಮ ಹಾಗೆ ನಾನು ಕಲರ್ ಪೆನ್ಸಿಲ್ ಅಂಗಡಿ ಕೂಡ ತಂಬೆ ಏತ್ ಪೆನ್ಸಿಲ್ ಐಮನ್ ಕ್ಲೇನ್ಸ್ ತೂವೊಂದು ದಿನ ಅಂಡುತ್ತ ನಮ್ಮ ನರ್ಸದಲ್ಲಿ ಬೇರೆ ತೂವೊಂದು ದಿನ ಅಂಡುತ್ತ ನಾನು ಬರದ್ದು ಎತ್ ಟೈಮ್ ಮಾಡಿತ್ತೆ ಮಾತ್ರ ಇಂಜೆಕ್ಷನ್ ಚೋಕ್ಲೆಗೆ ಜ್ವರ ಆಗ್ತದೆ ಅಪ್ಪರ್ಲೆಗೆ ನೆರಟೆ ಅದ್ ಎಂಕ್ಲಿಗೆ ಆಯ್ತಾ ಮಲ್ಪದು ಮಾತ್ರ ಪೂರೆಲ್ಲ ದಿತ್ತೊಂಡು ಹುಷಾರಾಗ್ತದೆ ಆಯ್ಕೆ ಅದು ಮಲ್ಪಡು ಆಲ್ದೆ ತೊಂಚಿನ ಇಂಜೆಕ್ಷನ್ ಹಾಲು ಮಾತ್ರ ತಿಂದು ಚಿನ್ನ ಹಿಂಗೆ ನೆರಟೆ ಇತ್ತೆ ಅಜ್ಜರಿ ಮಾರ್ನ ಚಟ ಮಾಡಿದ ಪ್ಲೇಸ್ ಚೇಂಜ್ ಆದಿತ್ತು ನಂತ ಹೆಂಗ್ ಗೊತ್ತಾಯ್ತು ಒಕ್ಕೊಂಬೇರ್ ಪಂಡೆ ರೀತಿ ಮೂಲ್ ಮಾರ್ನ ಅಂದ್ ಸೊ ಚಟ ಮಾಡಿದೈತೆ ಒಂದು ಬತ್ತ ಹಾಸ್ಪಿಟಲ್ ಹೋದ್ ಬರ್ತಾ ಬಂದಾಗ ಚಟ್ಟ ಮಾಡಿ ಅಜ್ಜ ಚಟ ಮಾಡಿ ಪೆನ್ಸಿಲ್ ಅಡ್ಡಂಡ ಪೆನ್ಸಿಲ್
ಮಾಮಿಗೆ ಇಷ್ಟ ಚಟಾಂಬಡೆ. ಹನಿಗೆ ಟ್ಯಾಬ್ಲೆಟ್ ತಿನ್ನಿ 2 ಟ್ಯಾಬ್ಲೆಟ್ ಉಂಡು ಕೃಷ್ಣ. ಹನಿನ ಟ್ಯಾಬ್ಲೆಟ್ ಪೂರದ ನೋಡು ಇಂಜೆಕ್ಷನ್ ಎಲ್ಲ ಕೊರಿಯರು ಹಾಕ್ತಾನೆ ಕೃಷ್ಣ ಕೊಡ್ತ ಚಟಾಂಬಡೆ ಹೋಗಿ ತಕ್ಕಾಗ್ಲಿ ಹುಷಾರಿಜ್ಜಿಗೆ ನಮಗೋದಂತ ಬರ್ತಾನಾಗ ಆರ್ಲ ಓದ್ತಿರ್ಗೆ ಹೆಂಗ್ಲಿ ತಿಕ್ಕಿದ್ರು ಮಾತ್ರ ಚಟಾಂಬಡೆ ಮಾತ್ರ ಬಾರಿ ಶೋಕುಂಡು ಏತ್ ಸಮಯ ಅಂಡಿ ಚಟಾಂಬಡೆ ತಿನ್ನೊಂದು ಎಂಗ್ಲು ಗೊತ್ತುಂಡ ಜೇರನ ಟೇಸ್ಟ್ ಇಪ್ಪುಂಡು ಆಜಿಗಾಲ ತಿತ್ತ ಕೃಷ್ಣಗ್ ಬಿಡ್ತೀನಿ ಗುಡುಂಜಿ ಎಂಕ್ ತಿನ್ನೋಡು ಒಂಜಿ ಕಾರಡು ತಿನ್ನ ಬಲ್ಲ ಜ್ವರ ಒಂಜಿ ಸರಿ ಅಂಡೆ ಅವ್ ಮರ ನನಗ್ಲಿಗೆಲ್ಲ ಬೇಲುಡುಕು ಪಾಯಾರ ಇತ್ತುಂಡ ಚಿಕ್ಕಮ್ಮನ ಇಲ್ಲೊಕ್ಕೆಲ್ಗ ಎಲ್ಲ ಇಜ್ಜನ ನನಗೆ ಲಂಚ್ ಅಂಡೆ ಎಲ್ಲೊಂಜಿ ಇಲ್ಲೊಕ್ಕೆಲವು ಎಲ್ಲ ಮಧ್ಯಾಹ್ನ ಬೊಕ್ಕ ಬೋಂಡ ಹಾಕೊಂಡು ಇತ್ತ ಒತ್ತು ಜಿತ್ತಾತ ಪೂರ ಹಾಕೊಂಡು ಓಕೆ ನಾನಂತ ಬೇಲೆ ಪೂರ ಉಂಡೆ ಇಂಕ ಕುಂಟು ಕೂಡ ಹತ್ತಿದಿಚ್ಚಿ ಪೂರ ಅಂಚನೆ ಉಂಡೆ ಎನ್ನ ಬೇಲೆ ಬಲ ಲೆತ್ತಲ ಅಮ್ಮ ಪೋಯಿ ಬಲ ಪಂಡದು ಯಾನ್ ಬರ್ಪುಜಿ ಪಂಡ ಪೊಪ್ಪನೊಟ್ಟಿಗೆ ಪೋಲ ಅಂದ ಅಲ್ಲಿಗೆ ಯಾನ್ ಇಜ್ಜಿನ ಅಪ್ಪ ಚೆನ್ನ ಮಲ್ಲ ಬೀಲಾತ ಅಂಚ ನಾನಿತ್ತೆ ಬೇಲೆ ಪೂರ ಅದು ಬೊಕ್ಕ ತಿಕ್ಕೊನಿಕ್ಲೆ ಪವಿತ್ರಣ್ಣನ ಲೆಕ್ಕಡು ಡೈಮಂಡ್ ಕೆಬಿತ್ತುಂಡಿಗೆ ಎಂಕಿಲ ಹೊರ ತಕ್ಕಾಗ ಆದ್ರೆ ಕೇರಳದ ಲಾಟ್ರು ದೆತ್ತನ ಜಾಸ್ತಿ ಇತ್ತೇಳಿ ನೀ ತೋರ್ತು ಬುಡೇದಿಗೆ ಒಂಜಿ ದೈದೊಲಿ ಈ ಸಲ ಅಂಡಲ್ಲ ಒಂಜಿ ಲಾಟ್ರು ತಿಕ್ಕಡತ ಪ್ರಜ್ಜು ಪ್ರಜ್ಜಂದ ಯಾನೊಂಜಿ ಮೀಸೋಡು ಇಯರಿಂಗ್ ದೆತ್ತೊಂಡೆ ಒಂದು ಯಾಕೆ ఆయన ಅಮ್ಮಗ ಪಾಡ್ಗ ಬನ್ನಗ ವ್ಯಾಕ್ ಗ್ಯಾಗ್ ನಿನ್ನ ಬುಡೇದಿ ಪಾಡು ಜಲದು ಹೋಗು ಅಲ್ಲಿ ಎಡ್ತು ಮಲ ಮಲ್ಲ ಪಾಡು ಅಲ್ಲಿ ಅಪ್ಪಗ ವ್ಯಾಕ್ ಬರಂದ ತಮ್ಮೆ ಆರ್ದಾದ ಪರಬ್ಬ ಇತ್ತೆ ಪರಬ್ಬು ದೂಲೆ ಜೋಗ್ರುದುಲಿ ಅಂತು ನೀನು ಒದ್ದು ಎದುರು ಗಾಂಡಲ ಹೊರ ಪಾಡ್ಪದು ಪೊಟ್ಟ ದೆಪ್ಪವೆ ಅಮ್ಮನ ಆಲ್ಬಮ್ ಫೋಟೋ ಇರ್ತದೆ ಆ ಕ್ಯಾಮ್ರಾ ನಾನು ಮದಿ ಮಾಡಿದ್ರೆ 35 ವರ್ಷ ಹಲ್ಲೆ ಎಲ್ಲ ಬಂಗಾರಿಯ ಹಲ್ಲೆ ಮಕ್ಕರುಂಡು ಇದು ಒಂದು ಕಲ್ಪು ಎಂತ ಮಾತ್ರ ಅಂದು ಬಿಡಿದಿನ ರಾಮ ಹಚ್ಚಲಕ್ಕೆ ಬಿಗೋರೊಂದಿಟ್ವಿ కంచి పండ పెద్దలు ఉడాయి కిదటి పొన్ను కంచి పండ ఆనుల్లో ఇలా పడితే ఆన పెంచింది లెక్కಗೆ ಅವೇ ಯಾನಿ ತೆಂಕ್ಲಿಲ್ಲ ಆನೆ ಒಂದು ಪೆದ್ದಿನಪ್ಪ ಆನತ ಪೆದ್ದಿದ್ದನ ಯಾನ್ಲ ಯೋಗಿ ತಕ ಬಂಡೇರ್ ಕಿದೆಟ್ಲಾನ ಇಲ್ಲ ಆನೆಂದು ಮಕ್ಕಡಿ అంటే మాట దుమ్ముదగలాగా ఉంది గాదే ఉండత మాట్లాడే మూదట వెళ్ళిపోతే ఏనా ఇంకెన్నా కొట్టిద్ది దుమ్ముదగల గాదే పుట్టిన పెడితే దుమ్ము కొట్టిండ పున్నమే పుట్టినావు పొన్ను అమాసకి పుట్టిన దుమ్ము మంచ దుమ్మ ఏ పోగొట్టున్నామే పొన్నుగే పున్నమే పుట్టినావు పొన్ను అయితే ఆ గాజాల ఎట్టున్నది మూదులాపు ಎಲ್ಪಟ್ಟೈದು ರಿಯಲ್ ಆಪು ಆದಿಪ್ಪು ಬ್ಯಾಬಕ ಗೊತ್ತಿಜಂದೆ ಪನ್ಪೆರಾ ಐಕೆ ಮೂದಲ ಸಪೋರ್ಟ್ ಇದೆ ಓಟ್ಲ ಉಂಟು